ಒಂದು ನಾಟಕ ಬಲಿ ಬುಲಿ ಪಾಲೆ ಎಸ್ಸಲ್ಲಿ ನಾಳೆತ್ತ ಆಕೇರಿದ ಸುತ್ತದ ಈ ಸಂಚಿಕೆಗಳ ಮಾತಿರಲ್ಲ ಮೋಕೆದ ಊಡಾಡಿ ಎದುಕೊಂಡೊಂದಲೆ ನಮ್ಮ ಟಿವಿದ ಈ ಕಟ್ಟದಿಕ್ಕನ ನಿಜ ಮಲ್ಪರ ಸಹಕಾರ ಕೊಡ್ತಿನಕಲು ಮಲ್ಲ ಮಟ್ಟಿನ ಸಹಕಾರ ಮಲ್ತದಪ್ಪನಕಲು ಸಂತೋಷ್ ರೈಸ್ ಮಿಲ್ಸ್ ಮೊಕಲ್ನ ಸಂತೋಷ್ ಡಬಲ್ ಸ್ಟಾರ್ ಕುಚ್ಚಲಕ್ಕಿ ಬಕ್ಕ ಅವಲಕ್ಕಿ ಅಂಚನೆ ಈ ಲೇಸಿಗೆ ಬಲದಿಂಜಾದಿನಕಲು ರೋಹನ್ ಕಾರ್ಪೊರೇಷನ್ ನಿಪ್ಪಾನ್ ಪೇಂಟ್ ಅಂಚನೆ ಸೈಕಲ್ ಪ್ಯೂರ್ ಅಗರಬತ್ತಿ ಐತ ಒಟ್ಟುಗು ನಿಪ್ಪಾನ್ ಪೇಂಟ್ ಮರ್ಗಿಲ್ದ ಸಾಕಾರ ಒಂಜಾತ್ ಜಂತಣ್ಣಗಳ ಮಾತ ಸಾಕಾರ ನೆನವರಿಕೆ ಮಲ್ತಂದು ಕಲಾವಿದರನ್ನು ಎದುಕನ್ನು ಚಿತ್ರನ ಪೊರ್ತುಡು ನಮ್ಮ ತೀರ್ಪುಗಾರರನ್ನ ಬಿಟ್ಟುಡುಲೇರೆ ಕಲಾ ಸಂಗಮದ ಗುರುಕಾರರನ್ನ ಚಿತ್ರನ ವಿಜಯಕುಮಾರ್ ಕೊಡಿಯಲ್ ಅಂಚನೆ ಚಾಪರ್ಕ ಕೂಟದ ಲಯನ್ ಡಾಕ್ಟರ್ ದೇವದಾಸ್ ಕಾಪಿಕಾಡ್ರು ರಡ್ಡು ಜನಲ್ಲ ನಿಕಲ ಮಾತಿನ ಪರವಾದ ಮೋಕೆಡು ಎದುಕೊನೊಂದೊಲ್ಲೆ ಇತ ಕಲಕ್ಕೆ ಎದುಕೊನುವೆ ಭಾವನಾ ಕಲಾವಿದರು ಉಡುಪಿ ಸಂಗತಿ ದಾದ ಬಂಡ ನರಮಾನ್ಯನ ಭಾವನೆಗೆ ಬಿಡ್ತಿನ ಒವೆನ್ ನಂಬುಡು ಒವೆನ್ ನಂಬರವಲ್ಲಿ ಅವೇನೆ ಮೂಲ ನಂಬಿಕೆ ಬಕ್ಕ ಮೂಢ ನಂಬಿಕೆ ಅಂದು ಬಂದಿರು ಮೂಢ ನಂಬಿಕೆದ ಲೆಕ್ಕ ಕೆಲವು ತೋಜಿಂಡಲ ಐತ ಉರಾಯ್ಡ್ ಒಂಜಾತ್ ನಂಬಿಕೆ ಲೊಪ್ಪುಡು ಈ ಮಾತ ವಿಚಾರ ಪ್ರತೊಂದು ಬರೆಯವಲೇರು ಭಾವನಾ ಕಲಾವಿದರು ಉಡುಪಿ कानन इरे गालात जसा यंग दादा बिनी दादा मरले ಮಾತನಲ್ಲ ಅಲ್ಪ ಅಲ್ಪ ಗುಯಿಲ್ದಲ್ಪ ಓ ಇಂದ ಇವಂತ ಕಣ ಕಟ್ಟೇನು ಬಿಡ್ಲ ಹೊರ ಮೂಡ ನಂಬಿಕೆ ಬಿದೇವಲ್ಲ ಹೆಂಗೆಲ್ಲ ಕಾಣ ಬೇಗ ಬೋರೆ ಉಂಟು ಜಪ್ಪು ಮನೆ ಬಂದ ಅಂಚತ್ತಿ ಇಂದೆ तदरे दनि धिम तदरे दनि धिम तनदरे ना धिम तदरे दनि धिम तदरे दनि धिम तनदरे ना ओ दनि तिर तिर तनि तनदरे ना ओ दनि तिर तिर तनि now
it's time to reveal the winner of this competition. And the winner of the Bharatanatyam competition is, it's none other than Mayuri. Congratulations, Mayuri. ಅಮ್ಮ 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 ಮಯು ಅಮ್ಮ ಮಯು ಮಯು ಅಮ್ಮ ಇದು ಕಣ್ಣು ಮುಚ್ಚಲೆ ತಾಯಿಗ ಇದು ಕಣ್ಣು ಮುಚ್ಚಲೆ ಓಕೆ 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 ಹಾ ಅಮ್ಮ ಬಾಬು ಇದು ಪ್ರೈಸ್ ಬರ್ತನೆ ಅನ್ನಮ್ಮ ಇಂಗ್ ಬರ್ತನೆಟ್ಟು ಫಸ್ಟ್ ಪ್ರೈಸ್ ಸಿಕ್ಕದಂಡ ಓ ಮೈ ಗಾಡ್ ಕಂಗ್ರಾಚುಲೇಷನ್ಸ್ ಪುಟ್ಟ ಇರೆಗುಂಡತೆ ನನ್ನೆಲ್ಲ ಮಸ್ತ್ ಪ್ರೈಸ್ ತಿಕ್ಕೊಂಡು ಅಂತಮ್ಮ ಇಂಗ್ ಕಬಡ್ಡಿ ಫುಲ್ ಟ್ರೋಫಿ ಆವಡು ಅಂದು ಪುಟ್ಟ ಇರೆ ಮಸ್ತ್ ಪ್ರೈಸ್ ತಿಕ್ಕೊಂಡವೆ ಇದೇ ಇರ್ ಮೂಲೆ ಅಂತಲೇ ಯಾನಿತ್ತೆ ಬರ್ಪೆ ಆವಮ್ಮ ಮೂಲೆ ಅಂತೋಡು ಮಯು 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 ಯಾ ನಿಕ್ ದಾದ ಬನ್ನಿ ಅನು ಪಿದಾಡು ಉತ್ತರ ಬನ್ನತ ದಾದ ಮರೇದಿ ಮುಜ ಬನ್ನ ಪಾತ್ರ ಕೇಂದ್ರ ಪುಜನಿಕ ಬಲ ಬಲ ಆನಿ ಕನ ಇನಿ ಇಂಚ ತಾಯಿಗೆ ಇಂಚ ಪುರ ಒಂದೊಂದು ಮಯು ಅಮ್ಮ ಮಯು ಇಂದ ಪುಟ್ಟ ಅಮ್ಮ ಪಂಡಿಲಕ್ಕ ಪುರಕ್ಕೆ ನೋಡವೆ ಆ ಅಮ್ಮ ಈ ತಾಯಿ ಗುಲೈ ಬತ್ತೀನಿ ನಿ ಬಲ್ಲೆ ನನ್ನೊಡ್ದು ಬಕ್ಕ ಏನ್ ಪಂಡಿ ಬುಕ್ಕ ಏನೊಂದೆ ಪೊಡಿರು ಹೌದು. ಹೆಂಗ್ ಗರು ಮಲ್ಪರೆ ಬಲ್ಲಿ ಅವೇ ಆವ್ ಏನೋ ಮುದ್ದು ಪುಟ್ಟ ಬಾಬು ಇನ್ನ ಹೋಮ್ವರ್ಕ್ ಕಾಂಡೆ ಇಚ್ಚಮ್ಮ ಬಕ್ಕ ಹೋಮ್ವರ್ಕ್ ಮಲ್ಪಡತ್ತೆ ಗುಲೈ ಬೋಲೆ ಹೋಮ್ವರ್ಕ್ ಮಲ್ಪಲೆ ಸ್ನಾಕ್ಸ್ ರೆಡಿ ಆಗಿ ಬಕ್ಕ ಯಾನೆ ಲೆಪ್ಪುವೆ ಅವ ಗುಡ್ ಗರ್ಲ್ ಬೋಲೆ ini ಬಾಲೆಗ್ ಭರತನಾಟ್ಯ ಫಸ್ಟ್ ಪ್ರೈಸ್ ಬೈದು ನಿನಗೆ ಹಂಗ ಫಸ್ಟ್ ಪ್ರೈಸ್ ಗೊತ್ತಿಲ್ಲ ಫಸ್ಟ್ ಪ್ರೈಸ್ ಬರೋಡೇತ ದಾಯಕ್ ಬಂಡ ಬಾಲೆ ಏರ್ನ ಎನ್ನವತ ಹಾಲಿ ಇರ್ನ ಮಾತ್ರ ಮಗಲ ಎನ್ನಲ ಮಗಲತ್ತ ಈ ರೊಂಜಿ ಇಂದೆ ಕಾಲೇಜ್ ಟಿಪ್ಪನಾಗ ಎಂಕ್ಲ ಮಸ್ತ್ ಪ್ರೈಸ್ ತಿಕ್ಕೊಂಡಿತ್ತಂಡತೆ ಅಂದ್ಯ ಅವೇನ್ ತೂದತ ನೀನು ಮೂಟೆ ಮಲ್ತೆ ಅನ್ ಮದಿಮೆ ಏನಿ ಅಪಗಂಡ ಈರನ್ನ ಪ್ರೈಸ್ ತೂದ್ಲವ್ ಮಲ್ದಿನ ಏನನ್ ತೂದತ್ತ ಹಾಂ ಒಂಚೂರು ಬಂದ್ರಿಗಿಜ್ ಹಾತ್ ಬೇಗ ಮಾಡುತ್ತೀರಿ ಗದ ಅಯ್ಯ ನಿನ್ನಡಿಪುನ ಎಡ್ಡೆ ಮನಸ್ತುದು ಈ ಆಂದಿನ ಮೂಕೆ ಮಲ್ತದು ಮದಿಮೆ ಏನಿ ಪ್ರಿಯ ಇಂದೆ ಕಾಲೇಜ್ ಟಿಪ್ಪನಾಗ ಯಾರ್ಲ ಪ್ರೈಸ್ ಪತ್ತೊಂದು ಬಂದಾಗ ಎನ್ನ ಪಪ್ಪ ಅಮ್ಮ ತೋದು ಏತ್ ಖುಷಿ ಪಡೆಯೊಂದಿತ್ತೇರು ಗೊತ್ತುಂಡೆ ಅವೇ ಅವೇ ಇತ್ಯಾಗ ಕುಳಿತದು ಬೇರೆಡ ಅಗಲ್ಲ ಪುಲ್ಲಿ ಪುಲ್ಲಿ ಪ್ರೈಸ್ ಮತ್ತೊಂದು ಬರ್ಪಿನ ತೂತು ಬೇರೆಡ ಏತಂಜಿ ಖುಷಿ ಪಡೆದು ಬೇರೆ ತಾನೆ ಅತ್ತೆ ಅಯ್ಯ
ಜ್ಯೋತಿ ಇಂದ ದೆತ್ತನ್ಲ ಪಪ್ಪ ಮೆಂಚೊಲ್ಲೇರು ಹುಷಾರಿಲ್ಲ ಇರ್ಕಲ್ಲ ಎದಾಗಲ್ಲ ನೀನನೇಕೆ ಏನಂದಿಪ್ಪೇರು ಈ ಅಂಚಲ್ಲ ಪ್ರಿಯಾ ಯಾನ್ ಸೌಖ್ಯ ಪ್ರಿಯಾ ಯಾ ನಿಂದೊಂಜಿ ವಿಷಯ ಪನೋಡಿತ್ತಂಡು ಮಯೂರಿ ಒಲ್ಲುಲ್ಲೋಲು ಅಲ್ಲಿ ಉಲಿಡುಲಲು ಲೆಪ್ಪಡ ಮಯೋ ಬರ್ಚಿ ಬರ್ಚಿ ಕಿರಣ್ ಇಲ್ಲಡೆ ಒಲ್ಲೇರಾ ಇಜ್ಜಿ ಯಾರು ಆಫೀಸ್ ಹೋತೇರು ಪ್ರಿಯಾ ಯಾ ನಿಂದೊಂಜಿ ವಿಷಯ ಪನೋಡಿತ್ತಂಡು ಮಯೂರಿ ಇತ್ತ ಮಸ್ತ್ ಡಲ್ ಆತೋಲ್ಯ ಕಲ್ಪುನ ಇಟ್ಲ ಆತ ಇಂಟ್ರೆಸ್ಟ್ ತೋಜೊಂದು ಇಜ್ಜೋರು ಗೊಬ್ಬೆರೆಗಂದು ಗ್ರೌಂಡ್ ಕಡಬುಂಡ ಓ ಲಾಂಡಲೊಂಜಿ ಮುಲ್ಲೆಡ್ಬೋದು ಕುದೊಂಬೋಲು ದಾದಾತನ ಪ್ರಿಯಾಲೆಗ್ ಹುಷಾರಿಚ್ಚ ಇಜ್ಜಿ ಅಂಚಪುರ ದಾಲೆ ಇಜ್ಜಿ ಯಾನ ಡಾಕ್ಟರ್ ನಡುವೆ ತೋಪೋತೆ ಅಂಚಪುರ ದಾಲೆ ಇಜ್ಜಿ ಪಂತೇರು ಪ್ರಿಯಾ ಯಾನ ನಿಂಡೊಂಜಿ ಪನ್ಪೆ ಬೇಜಾರ್ ಮಲ್ತು ನೋಡ್ಚಿ ಪನ್ಲ ಮರೇದಿ ಅಲ್ಲ ಜಾತಕ ಉಂಡ ಹಾ ಅವೆನ್ವರ ತೋಜದುಂಡ ಎಡ್ಡೆ ಇಟ್ಟುದು ಅತ್ತ ಅತ್ ನಿಕ್ಕ ಕಿರಣ್ಣ ವಿಚಾರ ನಿಕ್ಕೆ ಗೊತ್ತುಂಡತ ಆರೆಗ್ ಈ ದೇವೇರು ಜಾತಕ ಒಂದೆತ್ತ ಮಿತ್ತು ಪೂರ ನಂಬಿಕೆನೇ ಇಜ್ಜಿ ಯಾನ್ ಮಿನಿ ಅಂಚ ಪಂಡುಂಡತ ಎಂಕೆ ನೆರ್ಪೇರ ಅಂಚತ್ತು ಪ್ರಿಯಾ ಐಟು ತಾಲ ದೋಷ ಮಿನ್ನಿತ್ತುಂಡ ಪರಿಹಾರ ಮಲ್ಪೋದೆಲ್ಲಿ ಅತ್ತ ಬಕ ನಿನ್ನ ಮಗಲ್ ಬ್ಯಾತೆತ್ತಿ ಅನ್ನ ಮಗಲ್ ಬ್ಯಾತೆತ್ತು ಅಂಡ ಅಲ್ಲ ಇತ್ತ ಬಿಹೇವಿಯರ್ ತುಂಡ ಎಂಕ ದಾದನ ಮಸ್ತ್ ಡೌಟ್ ಒಂದುಂಡು ಯೋಚನೆ ಮಲ್ಪು ಪ್ರಿಯಾ ಸರಿ ಎಂಕ ತಡ ಅಂಡ್ ಯಾನ್ ನನ್ನ ಪಿದಾಡ್ವೆ ಪ್ರಿಯಾ ಯಾನ್ ಪಂಡಿನ ಇತ್ತ ಬಗ್ಗೆ ಒಂಚೂರು ಆಲೋಚನೆ ಮಲ್ಪು ತಾಯಿ ಪಂಡ ಬಾಲ್ಯದ ಭವಿಷ್ಯತ ಸರಿ ಯಾನನ ಬರ್ಪೆ ಇಲ್ಲಾಡ ಅಪ್ಪ ಅಮ್ಮ ಎಂಕ ಕಾತೊಂದಿಪ್ಪೇರು ಬೈ ಜ್ಯೋತಿ ಪಪ್ಪ ಅಮ್ಮನಿಗೆ ಎಂದೆ ಪನ್ಲ ಹಲೋ ಹಲೋ ಮೇಡಮ್ ಸರ್ ಬನ್ಲೆ ಮಯೂರಿ ಇಜ್ಜಲೆ ಅಲ್ಲಿ ಹುಷಾರಿಲ್ಲ ಸರ್ ದಾಯಿಗಾಲು ಡ್ಯಾನ್ಸ್ ಕ್ಲಾಸಿಗೆ ಬರೋದು ಜಲ್ವಂತೆ ಸಮಯ ಡಿಂಚಿ ದಲ್ಲ ಹುಷಾರಿಜ್ಜೆ ಅಲ್ಲಿಗೆ ಇಜ್ಜಿ ಸರ್ ಯಾನ್ ಕಡಪಡೊಂದಿಲ್ಲ ಅಲ್ಲೆಂದು ಪಂಡ ತುಲಿ ಮೇಡಮ್ ಎಲ್ಲ 2 ತಾರೀಕಿಗೆ ಡ್ಯಾನ್ಸ್ ಕಾಂಪಿಟೇಷನ್ ಅಲ್ಲಿ ಇಜ್ಜಲ್ಡ ಬಂಗಾಪುಂಡು ಹೌದು ಸರ್ ಓಕೆ ಓಕೆ ಮೇಡಮ್ ಓಕೆ ಮಯೋ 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 ಬಲೇಡೆ ನಿಕ್ಕ ದಾದ ಆತನ ಪನ್ಲ ಶಾಲೆದ ಟೀಚರ್ ಇಲ್ಲದ ಮುಟ್ಟ ಬೈದೇರು ಈ ಕಲ್ಪರಿದ್ದಾಲು ಹುಷಾರಿಜ್ಜ ಪನಂದುಲ್ಲೇರು ನಿಕ್ಕ ದಾದ ಆತಂಡು ಆತ ಮಲ್ಲ ಸ್ಕೂಲು ಆತ ಕಾಸು ಕೊರ್ದು ಪೂರ ಸೇರ್ಪಾಂಗಿಲ್ಲ ನಿಕ್ಕ ನಿಕ್ಕ ಕಲ್ಪರಿ ದಾದ ಆತಂಡು ದಾದ ಮಯೋ ಕೋವಿಡ್ ಕೈದೆಪ್ಪು ಯಾ ನಿನ್ನಡನೆ ಪಾತ್ರೆ ಪುನು ಬಲಪುಟ್ಟ ದಾದ ಆತನ ಪುಟ್ಟ ಶಾಲೆ ಟೀಚರ್ ದಾದಣ ನೆರಿಯರ ಜೋಕುಲ್ ದಾದಣ ನೆರಿಯರ ಡ್ಯಾನ್ಸ್ ಟೀಚರ್ಲ ಕಾಲ್ ಮಾಡ್ತಂದುಲ್ಲೇರು ಎಲ್ಲೊಂಜಿ ಕಾಂಪಿಟೇಷನ್ ಉಂಡಿಗೆ ಈ ಬರ್ಪ ಬಂದು ಗೊತ್ತುಂಡ ಕಲಿಗು ಈ ಲಾಯ್ಕ್ ಮಲ್ಪ ಬಂದಲ್ಲ ಗೊತ್ತುಂಡು ಬಾಬು ಇರ್ ಮಲ್ಪೋರತ್ತೆ ಮಲ್ಪೋರತ್ತೆ ಹೋಮ್ವರ್ಕ್ ಮಲ್ಪಲೆ ಹೋಮ್ವರ್ಕ್ ಮಲ್ಪಲೆ ಪೋಲ್ ಸ್ಕೂಲ್ ಬರ್ತದ ಮೂಲೆ ಬ್ಯಾಗ್ ಅಂತ ಇದು ಪೋತೋಲು ಹೋಮ್ವರ್ಕ್ ಎಂಚ ಮಲ್ಪೋಲು ಶೇ ಅಲ್ಲ ಟಿಫಿನ್ ಬಾಕ್ಸ್ನ ಮೂಲೆ ಉಂಟು ತೆಕ್ಕರೆ ಪಾಡುಲ್ಲ ಇಜ್ಜಿಪೊಂಡು ಕೊರ್ತಿನ ತಿಂಡಿಲ ತಿಂತು ಮೈ ಲೆಗ್ ಮುಂದಗೊಮ್ಮೆ ನಾನು ಮುರನಿ ಮುರನಿ ಪೊತ್ತದು ಪಾಡ್ದಿತ್ತೆ ಉಂದೆಂಚ ಮೊಲ್ಲ ಬ್ಯಾಗಡ್ ಬತ್ತುಂಡು ಮಯೋ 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 ಉಂದೆಂಚ ನಿನ್ನ ಬ್ಯಾಗಡ್ ಬತ್ತುಂಡು ಉಂದೆಂಚ ನಿನ್ನ ಬ್ಯಾಗಡ್ ಬತ್ತುಂಡು ಪಾತಿರು ಏರ್ಲ ಪಾತಿರುಚಿ ತಾದ ಬೋಡಡಲ ಮಲ್ತೊಂದೆ ನಿಕುಲು
ನಾನು ತಾದಿರೇ ಪೂರ್ತಾನದಾನ ಬಲ ಇದು ದಾದಾದಿತ್ತುಂಡ ಜಲ್ಲ ದೆಂಬತ್ತೆ ಮಗ ಪ್ರಾಯಲಾಂಡು ಅಡೇಗೆ ಮರ್ಕಾಂಡು ಬಲ ಇರ ಪುದರ್ದಾದೆ ಮಗ ದಾದೆ ಬಲ ಮಯೂರಿ ಮಯೂರಿ ಬಾರಿ ಬರ್ಲ ಕಂಡದ ಪುದರ್ ಮಗ ಒಂದು ಎಲ್ಲ ನಿಗ್ಲಾನೇನಾ ಅಂದಾಜ ಒಂದಿನ ಎಂಕಿಲ್ಲನೆ ಅಂದೆ ಮಗ ಪಪ್ಪ ಮಧುರ ಓದ್ಯಾರು ಪಪ್ಪಮ್ಮ ವಿದೇಶ ಹೋದೇರು ಓ ಅಂದೆ ಭಾರಿ ಖುಷಿಯಾನ ಮಗ ಭಾರಿ ಖುಷಿಯಾನ ಯಾನ ಪಿತಾಡುವ ಬಲ್ಲವಾ ಹೊರ್ಚೀರು ತರ ತಿರ್ಕೊಂಡು ತಿರುಗುಲಿ ಕುಲ್ಲೆ ಇದ್ದಮ್ಮ ಹೆಂಗೆ ನಾನು ಸುಮಾರು ದೂರ ಪೋಡು ಯಾ ಬರ್ತ ಅವ ಅದು ಒಂದಿಲೆ ಅದೇ ಏರ್ ಬೆಂತಿನ ಬಾಲ್ಯನ ದಾನ ಭಾರಿ ಗುಣ ನಡತದ ಬಾಲ ಈ ಬಾಲ್ಯದ ಅಪ್ಪೆ ಮೇಲ ಎಡ್ಡೆ ಸಂಸ್ಕಾರ ಬುಲೆತಿನಕ್ಲ ಅದು ಪೋಡು ಅಜ್ಜ ಎಲ್ಲೇನ ಹುಟ್ಟು ಬರ್ಬ ಅದೇ ಅವನ ಮಗ ದೇವರಿಗೆ ಎಡ್ಡೆ ಮಲ್ಪಡವೆ ಯಾ ಬರ್ಪೇನ ಆವಜ್ಜ ಬಾಯ್ ಮಯು ಅಮ್ಮ ಆ ರಜ್ಜಲ್ ತಾರೆ ತಿರುಗು ಹುಡ್ದಿದ್ದಾರಮ್ಮ ಅಂದಮ್ಮ ಪಪ್ಪ ಈ ಬಾಲೆ ನಿನ್ನ ಬಾಲನ ನಿನ್ನ ಬಾಲೆ ಎಂದು ಗೊತ್ತುಂಡ ಯಾನಿಲ್ಲ ಜಾಲಗಳ ಕಾಡ್ದಿದ್ದೆ ಪಪ್ಪ ಪಪ್ಪ ಏತೆ ಪಪ್ಪ ನಿನ್ನ ಅನಿ ಮದ್ನದ ದುಮ್ನಾನಿ ಅಪ್ಪಮ್ಮನ ತಿಗಲೆ ತೂದಿದ್ದು ಏರ ಎತ್ತದೆ ನೆಟ್ಟು ಪಾಲ್ಬಲ್ತತ ನಪ್ಪ ಆನೆ ನಿನ್ನ ಪಾಲ್ಗೆ ತೈತದೆ ಇತ್ತದ ಕಾಲುಡು పెద్ద అప్పెమ్మ గెంచపడ్డా జోకులను బంగ పుడుతూ బులెపవన హక్కు మాత్రప్పును ఆ జోకులు మల్లాయి బొక్క ఏరేను మద్మేవాడు పంపిన నిర్ధార మల్పన హక్కు ఎంక నచ్చిన పొప్పమ్మకి ఇచ్చియా ಜೋಕುಲು ಕಿಂಜಪ್ಪನಗ ಅಕುಲು ದಂಟದ ಬುರ್ರೆ ಬಲ್ಲೆ ಬಂದು ಎಂಕಲ ಕೈಟು ಬದ್ದದಗಲಿ ನಡಪವ ಅವೇ ಜೋಕುಲು ಮಲ್ಲಾಯಿ ಬೊಕ್ಕ ತಪ್ಪು ದಾದಿದು ಪೋಯಿರುಂದಾಂಡ ಅಕ್ಕನಿಗೆ ತಿದ್ದದು ಬುದ್ಧಿ ಪನ್ಪಿನ ಅಕ್ಕ పెద్ద అప్పమ్మకి ఇచ్చత ಪಪ್ಪ ಅಮ್ಮ ಇಂಚೊಲ್ಲೇರು ಅಮ್ಮ ಇಂಚೊಲ್ಲೇರು ಅಲ್ಲಿಗೆ ದಾನಿಯ ಅಲ್ಲಿತ್ತ ಮಸ್ತ್ ಖುಷಿಟ್ಟು ನೆಮ್ಮದಿಡುಪ್ಪಲು ಪಂಡ ಅಲ್ಲಿತ್ತೆ ಭೂಮಿದ ಮಿತ್ತಿನ ಇಚ್ಚೋಲತ್ತ ನನ್ನ ಮಾಪ ಮಲ್ಪ್ಲೆ ಪಾಪ ನನ್ನ ಮಾಪ ಮಲ್ಪ್ಲೆ ಎಂಚ ಮಾಪ ಮಲ್ಪುಂದಿ ನಾನು ಎಂಚ ಮಾಪ ಮಲ್ಪುನು ಅಲ್ಲಿ ತಪ್ಪು ಮಲ್ದಿನಿಂದ ಅಂಡಿ ನಾನು ಮಾಪ ಮಲ್ದೊಲಿಯ ಅಂಡ ಈ ಅಪ್ಪೆನ ಮುಕ್ಕು ತಿಂದು ಬಾರಿ ಮಲ್ಲ ಪಾಪ ಮಲ್ದತ್ತ ಎಂಚ ಮಾಪ ಮಲ್ಪುನಿ ಈ ಅಪ್ಪೆ ಮನ ಬೇರ್ನೆದಾದ ಬಂದು ನಿಕ್ಲಿಗೆ ಇತ್ತ ಅರ್ಥ ಒಂದು ಅವೇ ಎಲ್ಲ ನಿಖಲ್ನ ಜೋಕುಲ್ ಮಲ್ಲ ಅದು ಅಕಲ್ನ ಮದ್ಮೆದ ಪೊರ್ತು ನಿಕುಲ್ ಮಲ್ದಿನ ತಪ್ಪು ನಾಕುಲ್ ಮಲ್ತೇರಿಂದಾಂಡ ಆ ಪೊರ್ತುಗು ಅಪ್ಪಮ್ಮನ ಬೇನೆದಾದ ಅಕಲ್ನ ಸಂಕಟದಾದ ಅಕುಲು ಈ ಸಮಾಜದ ವಾ ನಮ್ಮನಿ ಚಿತ್ರ ಅಂತ ಅನುಭವಿಸದ ಪೆರಂದು ಆ ಪೊರ್ತು ನಿಕ್ಲೆ ಖಂಡಿತ ಅರ್ಥವು ಈ ಬಾಲ್ಯ ನಿನ್ನ ಮಗಲಿಂದ ಗೊತ್ತುಂಡ ಯಾನಿ ಜಾಲು ಕಾಡ್ದಿದ್ದೆ ಅವ್ರಿಗೆ ತಾದಿನ ಬರಟ್ಟು ಬೂರ್ದು ಮರ ಕಟ್ಟಿದ್ದು ಬೋತು ಹಂಚಿ ಮಗು ಅಜ್ಜ ಅಜ್ಜ ಪಪ್ಪ ಅಮ್ಮ ತಪ್ಪು ಮಲ್ತೆ ಅಣ್ಣ ಯಾಂದದ ತಪ್ಪು ಮಲ್ತೆ ಅಜ್ಜ
ಅಜ್ಜ ಪಪ್ಪ ಅಮ್ಮ ಮಾಫ್ ಮಲ್ಪುಲೆ ಅಜ್ಜ ಅಜ್ಜ ಮಾಫ್ ಮಲ್ಪುಲೆ ಗಿರ್ದಲ್ಲ ತಪ್ಪು ಮಲ್ಚಾರ ಮಗ ಗಿರ್ದೇವಿರ್ಬಲೆ ಗಿರ್ದಲ್ಲ ತಪ್ಪು ಮಲ್ಚಾರ ಪಪ್ಪ ಪಪ್ಪ ಅಜ್ಜ ಎಲ್ಲೇನ ಪುಟ್ಟು ಬರ್ಪದೆ ಇರಿನ್ ದಾದ ಕೊರ್ಪರ ಅಲ್ಲ ಇಲ್ಲ ಇರ್ನ ಪುಟ್ಟು ಬರ್ಬ ಮಗ ಇನ್ನು ಹೆಂಗ್ ಪುಟ್ಟಿನಾತೆ ಖುಷಿ ಆವತ್ತುಂಟು ಇರಿಗೆ ಅಂತ ಆದ ಕೊಡ್ತೀನಿ ಮಗ ಎಲ್ಲ ನೀರು ನಿಂಚದ್ದಿರ್ತದ ಇಡೀ ಊರಲ್ಲಿ ಬಾಳೆದ ಪುಟ್ಟು ಬರ್ಬಾ ದೇವಸ್ಥಾನ ಬರೋಣ ಬೇಗ ಲಕ್ಲೆ ಬೇಗ ಬಾಳೆ ನಿಂಚು ಮೀಪಲೆ ಬೇಗ ಆವು ಸರಿ ಇನ್ನೇ ಒಡೆ ಪೋತರಿಯೇ ನನ್ನೆಲ್ಲ ಮೀದ ಅಂತ ಸೇರ್ನ ಶ್ರೀ ಬಾಳೆ ಬಾಳೆ ನನ್ನೆಲ್ಲ ಇನ್ನೇ ಶ್ರೇ ಮೇರ್ ಒಡೆ ಪೋಯರು ಏತ್ ಪೊರ್ತು ಮೀದ್ ಬಾರೆ ಈರ್ ದೂರ ಹೋಗ್ತೀನಿ ದೂರ ಯಾರು ವಾಕಿಂಗ್ ಹೋಗಿ ಬರ್ತೀನಿ ಸರ್ ಇತ್ತೆ ಉಲೈ ಮೀರ್ ಪೋಯಿನ ತೀರು ಯಾರು ಈ ಒಂದು ಕಣ ಕಟ್ಟೇನು ಬಿದೆ ಬಿಡು ಗೊತ್ತಾಣದ ಮರಳು ಪಾತ್ರ ಏ ದಾದ ಬಂದಿಲ್ಲ ಮಯ್ಯೋ ಮಯ್ಯೋ ಇನ್ನೇ ಇನ್ನೇ ಕಿರಣ್ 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 ಮಯ್ಯೋ ತೋಜದಿ ಚಲೋ ಆದ ಪಾತ್ರ ಮಯ್ಯೋ ತೋಜದಿ ಚಲೋ ಅಲ್ಲಿ ಜ್ಯೋತಿ ನಿಲ್ಲ ಬೋದಿ ಪೆರಿಗೆ ಯಾನ್ ತೊಗೊಂಡ್ ಬರ್ಪ ಈ ಬೊಬ್ಬೆ ಅವ್ರು ಚುಂತು ಬಾಲ ಬಾಲ ಮಯ್ಯೋ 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 ಪ್ರಿಯನ ಬಾಲೆ ಗುಯಿಲ ಬೂದನ್ ಗೆತ್ತ ಹತ್ತು ಅಕ್ಕಲಿಗೆ ಬಾಲೆ ಒಂಜಿ ಗೂವೆಲು ಬೂರ್ನ ಉಂಟು ಅಕ್ಕಲಿಜ್ಜ ಮಾರ ಛೇ ಬಾಲೆಲ್ಲ ಬಾರಿ ಚುರುಕಿತ್ತನು ಮಾರೆ ಎರ್ನ ಕಣ್ಣು ಬುರುಡದಾನೆ ಬಾಲಿಗೆ ಮಾಟ ಮಾತ್ರ ಮಲ್ದಿರಂದು ಸುದ್ದಿಗೆ ಜಾತಕ ತೋಜನೆಲ್ಲ ಅವೇ ತೋಜದ ಬೈದರಿಗೆ ಅಪ್ಪ ಅಮ್ಮ ಮಾತಿನ ಕರ್ಮ ಜೋಕ್ಲೆಗೆ ತಿಕ್ಕೊಂಡು ಪಲ್ಪಿ ನೆಕ್ಕೆ ಲಕ್ ಬಾಲ ಪ್ರಿಯಾ ಪ್ರಿಯಾ ಬಾಲ ಪ್ರಿಯಾ ಬಾಲ ಬಾಲ ಮೈರಿ ಲಕ್ ಮಗ ನಿನ್ನ ಪೊಪ್ಪ ಮಗ ಪ್ರಿಯಾ ಬಾಲ ಪ್ರಿಯಾ ಬಾಲ ಲಕ್ ಬಾಲ ಅವರ ಕಣ್ಣು ಬಲದ ತೂಲ ಮಗ ಪ್ರಿಯಾ ಬಾಲ ಪ್ರಿಯಾ ಬಾಲ ಮಯೂರಿ
ಅದನ್ಯ ಅಪ್ಪ ಅಪ್ಪ ಮಗ ಅಪ್ಪ ಲಕ್ಲೆ ಮಗ ಅಜ್ಜ ಬೈತೀನಿ ಬಾಬಾ ಅಪ್ಪ ಅಪ್ಪ ಅಕ್ಕಲೆ ಮಗ ಅಜ್ಜ ಬೈತೀನಿ ಮಗ ಲಕ್ಲೆ ಮಗ ಬಾಬಾ ಬಾಬಾ ನಾ ಬಾಬಾ ಇರು ಅಜ್ಜ ಎಲ್ಲನ ಪುಟ್ಟು ಬರ್ಬತ್ತೆ ಇರೆಂಗ್ ದಾದ ಗಿಫ್ಟ್ ಕೊರ್ಪಾರೆ ಬಲ ಯಾನಿರೆಗ್ ದಾದ ಕೊರ್ಪಿನ ಮಗ ಯಾನೆಲ್ಲ ಇರೇನು ಎನ್ನ ಪುಗ್ಗೆಲ್ಲುಕುಲ್ಲ ಒಂದು ಇಡೀ ಊರಿಗೂ ಬಲಿ ಬರ್ಪೆ ಅವಂದೇ ಎಂತ ಮಾಡ್ತಾರೆ ಎಂತ ಬಾಬಗೆ ನಟ್ಟನು ಎಂತ ತಟ್ಟನು ಮಗ ಬಿರಗೆ ತೊಣರು ನನ್ನ ದಾಯ ದೇವರ ಕೊರ್ಪಾರು ಯಾನಿಗಿಲ್ಲ ಒಂದೇ ನಟ್ಟನು ಚಿನ್ನ ಕಷ್ಟ ಏತೆ ಪಾಪ ಮಾಡ್ತಿದ್ದೀನಿ ಆಗಲ್ಲ ವಾ ಕಟ್ಟುಗಾಗಲೇ ಇಂಚಿನ ಬಂಗ ಕೊರಡೆ ದೇವ ಕೊರಡೆ ಒಂದು ನಾಟಕ ಬಲೆಬುಲಿ ಪಾಲಿದ ಎಸಲ್ ನಾಲೆತ್ತ ಅಕೇರಿದ ಸುತ್ತದ ಅಕೇರಿದಂಚಿ ನಮ್ಮ ಬರೋದಿಲ್ಲ ಪೊರ್ಲದೊಂಜಿ ಅಭಿನಯ ಕೊರ್ನಕಲು ಭಾವನಾ ಕಲಾವಿದರು ಉಡುಪಿ ಅಕಲ್ನ ಅಭಿನಯಂಚಾಣ ತೀರ್ಪುಗಾರಕ್ಕೆ ಏನೆಡ್ದು ವಿಶೇಷವಾದ ಈ ಪೊರ್ತುಡು ನಮ್ಮೊಟ್ಟು ಕೊಂಚ ವಿಶೇಷమైన ಬಿನ್ನೆರು ಬತ್ತು ಮುರ್ತಾತೇರು ಭಿನ್ನಾದಿಗದ ಪೀಠೋಡು ಒಲಗಾತೇರು ರವಿ ರೈ ಕಳಸ ನಮ್ಮ ಸುಮಾರು ಸಿನಿಮಾಲನ್ನು ನಿರ್ಮಾಣ ಮಲ್ದಿನಾರು ಅವು ಇಂಚಪ್ಪ ಬತ್ತಿನ ಟೋಬಿ ಉಪ್ಪರವ ಐದುಂಬು ಒಂಜಿ ಮಲ್ಲ ದಾಖಲೆಯನ್ನು ಬರಿತಿನ ಅಂಚಿತ್ತಿನ ಸರಕಾರಿ ಹಿರಿಯ ಪ್ರಾಥಮಿಕ ಶಾಲೆ ಕಾಸರಗೋಡು ಪರೆ ಇಂಚಿತ್ತಿನ ಬೆತ್ತೆ ಬೆತ್ತೆ ಸಿನಿಮಾಲೆಡು ನಿರ್ಮಾಣ ಮಲ್ದಿನ ಅಂಚಿತ್ತಿನ ರವಿ ರೈ ಕಳಸ ಒಂಜಿ ಅದ್ಭುತವೆನ್ನ ಕಲಾ ಪೋಷಕಿಲ್ಲ ಅಂದು ಕಲಾ ಅಭಿಮಾನಿಲ ಅಂದು ಒಂಜಿ ವಿಚಾರ ಪನೊಡೆ ಈ ಒಂಜಿ ಕಾರ್ಯಕ್ರಮ ಆರ್ನ ಜಾಗಡು ಆರ್ನ ಮುತ್ತಾಲಿಕೆಡು ಆವಡಿತ್ತರು ಅವು ಕಾರಣಾಂತರ ರಾಜಿ ಬಹುಶಃ ಎಸಲ್ ಐನು ಆರ್ನ ಮುತ್ತಾಲಿಕೆಡು ಆರ್ನನೇ ಜಾಗಡು ಕಳಸಡು ಆಪುಡು ಬನ್ನುಂಚಿತ್ತಿನ ಪಾತೆರನ್ನು ಬರೋದು ಇರೇನು ಇಕಲ ಮಾತೆರ ಬರವಾದ ಎದುಕೊನೊಂದಿಲ್ಲ ತೀರ್ಪುಗೇನ ವಿಜಯಣ್ಣ ನಮಸ್ತೆ ಮಾತಾಡಲ್ಲ ಟೆಕ್ನಿಕಲಿ ಖುಷಿ ಆಂಡ್ ಒಪ್ಪ ನಾನಾಗನೆ ಲೈಟಿಂಗ್ ಏರ್ ಮಾಡ್ತೀನಿ ಲೈಟಿಂಗ್ ಎಡ್ಡೆ ಮಾಡ್ದಾರ ಸ್ಕ್ರಿಪ್ಟ್ ಇಂಕ ದಾದ ನಂಗೆ ಕನ್ಫ್ಯೂಷನ್ ಇತ್ತು ಇಂಕ ಒಂದು ಲೈನ್ ಪನ್ಲೆ ಫುಲ್ ಸ್ಕ್ರಿಪ್ಟ್ ಒಂದು ಲೈನ್ ಪನ್ ಆ್ಯಕ್ಚುಲಿ ಒಂಜಿ ಬಾಲೆಗೆ ಒಂಜಿ ಗೊಂಬೆ ತಿಕ್ಕು ತಿಪ್ಪುಂಡು ಹಾಂ ಸರಿ ಆ ಗೊಂಬೆ ಆ್ಯಕ್ಚುಲಿ ಏನೋ ಒಂಥರ ಹೊರರ್ ಶೈಲಿ ಆದ ಅಲ್ಲಿಗೆ ಎಫೆಕ್ಟ್ ಆದಿಪ್ಪುಂಡವು ಓಕೆ ಬಟ್ ಆಗಲೇ ಗೊತ್ತಿಪ್ಪು ಜಿಲ್ಲದ ಗಲೆಗೆ ಕ್ರಮೇಣ ಪೋಯ್ ಬಕ್ಕ ಅಲ್ಲೊಂಥರ ಡಲ್ ಆಪಲು ಡಲ್ ಆಯ್ಬಕ್ಕ ದಾಯಿಗಿಂಚ ಒಂದೊಂದು ಪನ್ನಡ ಒಂದು ಜಾತಕದ ಒಂದು ಆಪುಂಡು ಐಟ್ಲ ಇಂಚೆ ಬರ್ಪುಂಡು ಬಟ್ ಅಮ್ಮೆ ಅವೇನು ಒಂದು ಮಲ್ಪಿಗೆ ಪಂಡ ಎಸೆಪ್ಟ್ ಮಲ್ಪಿಗೆ ಲಾಸ್ಟಿಗೆ ಏನೋ ಬಂದ ಕೈ ತತ್ತು ಪೋಪಿನ ಪೊರ್ತಗೂ ಬಾಲೆ ಒಂದು ಅದ್ಬೋದಿಪ್ಪುಂಡು ಅದೇ ಓಕೆ ಓಕೆ ಸರಿ ಸರಿ ಫಸ್ಟಿಗೆ ಒಂದು ಬರ್ಪಿನ ದೆವ್ವ ಬರ್ಪಿನ ಆ್ಯಕ್ಚುಲಿ ಅಲ್ಲೇ ಕಣಗಾಟ ಕಲ್ಪನೆ ಖಾಲಿ ಕಲ್ಪನೆ ಬಟ್ ಅವು ಆ್ಯಕ್ಚುಲಿ ಅಲ್ಲಿಗೆ ಬುಡೇದಿಗೆ ಕಣನಾಗ ಆಪುಂಡು ಇನ್ಪಿನ ಅಂದು ಬಟ್ ಅಲ್ಪ ಬಾಲೆಗೆ ಎಫೆಕ್ಟ್ ಆದಿಪ್ಪುಂಡು ಅವು ಅಲ್ಲಿ ಲಾಸ್ಟ್ ಆಗಲಿ ಮದ್ಮೆ ಅದು ಬತ್ತಿಪ್ಪುನುಗ ಆಗ ಅಪ್ಪಮ್ಮನ ಮದ್ಮೆದ ದುಮ್ನ ನೀವು ಬಿಡ್ದು ಬತ್ತಿಪ್ಪುನು ಅವು ಲಾಸ್ಟ್ ಒಂಜಿ ಒಂಜಿ ಇನ್ಸಿಡೆಂಟ್ ತರತಿರ್ಗೆ ಬೂರ್ದಿಪ್ಪುನ ಬಾಲೆಲ್ಲ ಸುಮ್ಮ ಬೊಂಬೆದ ಎಫೆಕ್ಟ್ ಬಾಲೆಗೆ ಆಪೇನಿ ಅಂದಂದೆ ಆ ನೆಟ್ಟು ಬಾಲೆ ನೀರಿಗಳಾಗ್ಯೂ ಅಂದಂದೆ ಅವೇ ಕನ್ಫ್ಯೂಷನ್ ಇತ್ತು ನಿಂಗೆ ಕರೆಕ್ಟ್ ಕ್ಲಿಯರ್ ಆಯ್ತು ಆ್ಯಕ್ಟಿಂಗ್ ಎಡ್ಡೆ ಮಲ್ದೇರು ಅಪ್ಪನ ಪಾತ್ರ ಮಲ್ದಿನಾರು ಎಡ್ಡೆ ಮಲ್ದೇರು ಬಾಲೆ ಎಡ್ಡೆ ಮಲ್ದಂಡು ಪೂರಿರಲ್ಲ ಐಟ್ ಏರ್ ಬರೋ ಕಂಡನ್ನ ಪಾತ್ರ ಮಲ್ ಮಾತಿರಲ್ಲ ಎಡ್ಡೆ ಮಲ್ದಾರೆ ಟೆಕ್ನಿಕಲಿ ಲೈಟಿಂಗ್ ಮಸ್ತ್ ಇಷ್ಟ ಅಂಡ್ ಸೆಟ್ಟಿಂಗ್ ಪ್ರಾಪರ್ಟಿ ಎಡ್ಡೆ ಯೂಸ್ ಮಲ್ದಾರೆ ಭಿನ್ನ ಪ್ರಯತ್ನ ಆಲ್ ದ ಬೆಸ್ಟ್ ಸರ್ ಸಲ್ಮಾನ ಡಾಕ್ಟರ್ ನಮಸ್ಕಾರ ಜ್ಞಾನೇಶ್ ಯಾಪಲ ಇದನ್ನ ಟೆಕ್ನಿಕಲಿ ಯಾನಪ್ಪನ ಪನ್ಪೇನ್ ಜ್ಞಾನೇಶ್ ಬಾರಿ ಸೌಂಡ್ ಟೆಕ್ನಿಕಲಿ ಭಾರಿ ಜೋರ್ಲಾರ ಇದು ಐಕೊಂದು ತಾಟಿ ಬಟ್ಲೆ ಬರೋದು ದಯಾಬರ್ನಗಾರ ಪ್ರತಿ 6 ಇಂಚಿನ ಒಂಜಿ ಸಬ್ಜೆಕ್ಟ್ಗೆ ತೊಂಡಲ್ಲ ಅವು ಭಾರಿ ಶೋಕುಪುನು ಟೆಕ್ನಿಕಲಿ ಭಾರಿ ಆ ಟಿ ವಿದ ದರಿಯುನ ಅವಡು ಬೊಕ್ಕ ಆ ಫಸ್ಟ್ದ ಗೋಯಲ್ದ ವೈಪುನ ಉಂಡತ್ತೆ ಅವು ಫ್ಯಾಂಟಾಸ್ಟಿಕ್ ಅವು ಸಿನಿಮಾ ರೇಂಜ್ ಇತ್ತು ನಾವು ಭಾರಿ ಶೋಕ ಅದು ನಾವು ಮ್ಯೂಸಿಕ್ ಅವು ಪೂರ ಎಡ್ಡೆ ಅದು ಬಟ್ ಒಂದು ಲೈನ್ ಇದು ಪನೊಂದು ಪೋಯ್ನ ಉಂಡತ್ತೆ ಅರ್ಥ ಆಯ್ತು ಆತಿ ಅವು ದಾಯಗ್ ಅರ್ಥ ಆಯ್ತು ಬಂಡ ಈರು ಒಂಜಿ ವೇಳೆ ಐನು ಕರೆಕ್ಟ್ ಎಂಕ್ಲೆಗೆ ಅರ್ಥ ಹಾಪಿಲಕ್ಕೆ ಎಸ್ಟಾಬ್ಲಿಷ್ ಮಲ್ದವರ್ನ ಆ ಬಾಲೆಗೆ ಆ ಬೊಂಬೆದ ಹುಟ್ಟುಗು ಬೈದಿನಿಂದ ಗೊತ್ತು ಮಲ್ತಿಚಾರ ಇದು ಒಂಜಿ
ಬೊಕ್ಕ ಕನ್ಫ್ಯೂಷನ್ ಅಂಡ ಬಾಲೆ ತೂಪಿನ ಪತ್ತುನ ಬೈದಿನ ಒಂಜಿ ದಾದಾನ್ಲ ಒಂಜಿ ಏರಾನ್ಲ ಒಂಜಿ ಐನು ಎಕ್ಸ್ಪ್ಲೈನ್ ಮಲ್ಪುನ ಬತ್ತಿತ್ತನಂಡ ಒಂಜಿ ಕ್ಯಾರೆಕ್ಟರ್ ಬತ್ತಿತ್ತನಂಡ ಅವು ನಮಗೆ ಕ್ಲಿಯರ್ ಅರ್ಥ ಆಯ್ತು ಅವು ಪೋಯಿನ ಎಂಕ್ಲೆ ಗೊತ್ತಾಯ್ತು ಕನ್ಫ್ಯೂಷನ್ ಯಾನ್ಲ ಕೇನಂತೆ ವಿಚಾರಡ ಇಂಚಿನೇಕ್ ದಾದ ಒಂಚೂರು ಲಿಂಕ್ ತತ್ತಿಲೆಕ್ಕ ಬರ ಆಂಡ್ ಅವು ದಾಯಿಗ ಆ ಬಾಲೆ ಅಂಚ ಮಲ್ತನಂದು ಎಂಕ್ಲೆ ಗೊತ್ತಾತಿನ ಹೆಜ್ಜಿ ಬೊಕ್ಕ ಈರ್ತ ಪಂಡಿವಾಗ ಗೊತ್ತು ಆ ಬೊಂಬೆದೊಟ್ಟಿಗೂ ಬೈದಿನ ಒಟ್ಟಿಗೂ ಬಾಲೆಗೆ ಎಫೆಕ್ಟ್ ಆಂಡ್ ಬೊಕ್ಕ ಲಾಸ್ಟ್ಗೆ ಆ ಬಾಲೆನ ಬೊಂಬೆನೆ ಕೊನೋದು ಮಲ್ಪನತೆ ಐಟಿತ್ತಿನ ಆ ಶಕ್ತಿಯೇ ಕೊನೋದು ಪಾಡ್ಲೆಕ್ಕ ಮಲ್ತಾರತೆ ಅಂಚಾಯ್ನತೆ ಅಂಚಾಯ್ನಿ ಅವು ಅದನ್ನು ಮಸ್ತ್ ಕನ್ಫ್ಯೂಸ್ ಆಂಡ್ ಬಟ್ ಟೆಕ್ನಿಕಲಿ ಟೋಟಲ್ ನಿಗ್ಲನ್ನ ಮಾತರ್ನಲ್ಲಿ ಆ್ಯಕ್ಟಿಂಗ್ ಭಾರಿ ಶೋಕ ಅದನ್ನು ಪ್ರತಿಯೊರಿಲ್ಲ ಅಡ್ಡೆ ಮಲ್ದಾರು ಆ್ಯಕ್ಟಿಂಗ್ದ ಬಗ್ಗೆ ದೂರ್ರೆಜ್ಜಿ ಬಟ್ ಕನ್ಫ್ಯೂಷನ್ ಇತ್ತನು ಆ ಒನ್ ಲೈನ್ ಯಪ್ಪಲ ಕ್ಲೀನ್ ಮಲ್ತ ನೋಡು ಪೋಪಿನ ಸ್ಕ್ರೀನ್ ಪ್ಲೇ ಪೋಪಿನ ರೀತಿ ಉಂಡದು ಐನು ಕ್ಲೀನ್ ಮಲ್ತೊಂದು ಹೋಳು ಒಂಜೊಂಜಿ ಕ್ಯಾರೆಕ್ಟರ್ನ ಬಾಯ್ಡು ಪನ್ಪಂಡಲ ಮಲ್ಲೆಜ್ಜಿ ಅವು ಆ ಲಿಂಕ್ ತಿಕ್ಕೊಡು ಲಿಂಕ್ ತಪ್ಪೆರೆ ಬಲ್ಲಿ ಗುಡ್ ಶೋಕಾದ ಜಿನ್ನತ್ತು ಎಡ್ಡೆ ಆತನು ಪೂರ ಟೆಕ್ನಿಕಲಿ ಪಾಯಿಂಟ್ ಎಡ್ಡೆ ಆತನು ಬಟ್ ಅವು ಹಾರರ್ ಟಚ್ ಕೊಡ್ತೀನಿ ಎಡ್ಡೆ ಆತನು ಸ್ಟಾರ್ಟಿಂಗ್ ಅಂಕ್ಲು ಮತ್ತು ಇಂಚನ್ ಕುಲ್ಲದಾರ ಇದು ಸ್ಟಾರ್ಟಿಂಗ್ ಅವು ಸೂಪರ್ ಆತು ಸುಲಭಜ್ಜಿ ಇಂಚ ಕುಲ್ಲದಾರ ಫಸ್ಟಿಗಿರು ಆ ಕನಗಟ್ಟನ ಹಿಂಗೆ ಗೊತ್ತಾದನು ಕನ್ನನೇ ಅದು ಕೊಡೊಂದು ಬಟ್ ಅವು ಓವರಾಲ್ ಪೂರ ಟೆಕ್ನಿಕಲಿ ಪಾಯಿಂಟ್ ಟಾಪ್ ಇರನ ಬಟ್ ಲಿಂಕ್ ಒಂಚೂರು ಅಂಚಿಂಚ ಆದಿತ್ತು ಜ್ಞಾನೇಶ್ ಬೇಜಾರು ಮಲ್ಪಚ್ಚಿ ಎಡೆ ಆಯ್ತು ಗುಡ್ ವೆರಿ ಗುಡ್ ಅಟೆಂಪ್ಟ್ ಸಲ್ಮಾನ್ ರವಣ್ಣ ಒಟ್ಟು ಕಾರ್ಯಕ್ರಮದ ಬಗ್ಗೆ ಬಲ್ಲೆ ನಾನು ಆ್ಯಕ್ಚುಲಿ ಲಾಸ್ಟಿಗೆ ಬರ್ತೇನೆ ಎಂಕವೇ ಬ್ಯಾಕ್ ಡ್ರಾಪ್ ವಾಯ್ಸ್ ಉಂಡಲ್ಲ ಆ ಕ್ಲಾರಿಟಿ ಕೊರಡಿತ್ತು ಮುಂದೆ ಹೆಂಗೆ ಅನ್ಸುಂಡು ಎಂಕ್ಲ ಕನ್ಫ್ಯೂಷನ್ ಆಂಡ್ ಬಟ್ ಓವರಾಲ್ ಹೆಂಗೆ ಮಸ್ತ್ ಖುಷಿ ಆಂಡ್ ಪರ್ಫಾರ್ಮೆನ್ಸ್ ಬಾಲ್ಯದ ಮಾತರ್ನ ಪರ್ಫಾರ್ಮೆನ್ಸ್ ಭಾಳ ಶೋಕಿತ್ತು ಆಲ್ ದ ಬೆಸ್ಟ್ ಅಡ್ಯಾವ್ಡ್ ಸಲ್ಮಾನ್ ರವಣ್ಣ ನಮ್ಮ ಪ್ರತಿ ಟೀಮ್ದ ಕಲೆಗ್ಲ 10,000 ರೂಪಾಯಿ ಕೊರಪ ಈ ನಮ್ಮ ಬರಡು ಬರಂದ ಕುಲ್ಲಾಡು ಐತ ಒಟ್ಟಿಗೂ ಸಂತೋಷ್ ರಶ್ಮುಕ್ಲು ನಂಚಿತನ ಉರುಪಲ್ಲರಿ ಕೊರಪ ಅವೇನು ಕೊರತೆ 3 ಜನನೆಲ್ಲ ತೊಂದಲ್ಲ ಒಂಜಿ ಸತೀಶ್ ಅಂಚನೆ ಕ್ಯಾಮರಾ ಕಣ್ಣಿಡ್ ದಿಂಜ ಒಂದು ನಂಚಿತ್ತಿನ ಪ್ರವೀಣ್ ಕೊಡ್ಮಾಣ್ ಐತ ಒಟ್ಟಿಗೂ ಒಂದು ನಾಟಕ ಬಲೆ ಬುಲಿಪಾಲ್ಯದ ಸಂಕಲನ ಮಲ್ಪ ನಂಚಿತ್ತಿನ ನಮ್ಮ ಅರುಣ್ ಹೆಜಮಾಡಿ ಅರ್ಲ ವೇದಿಕೆ ಬರಡು ಅಕೆರೆಗೆ ಬರೋದಲ್ಲ ಈ ಒಂದು ಲೇಸಿನ ನಡಪಾದುಕೊರೆ ಸಾಕಾರ ಮಲ್ತದ್ದು ನಂಚಿತನ ನಮ್ಮ ಪ್ರಾಯೋಜಕರಿಗೆ ತೀರ್ಪುಗಾರರಿಗೆ ಅಭಿನಂದನ ಕಲಾವಿದರಿಗೆ ಭಿನ್ನದಿಗಡ ಕುಲ್ದಿನ ಮಾತ ಭಿನ್ನರಿಗೆ ತಾಂತ್ರಿಕ ವರ್ಗದ ಕಲೆಗೆ ತೂಯಿನ ನಿಕಲೆಯ ಮಾತೆರಗಳು ಒಂಜೆ ಪಾತ್ರ ಓಡಲಗಂತದ ಸೊಲ್ಮೆಲು ಈ ಲೇಸದ ಮಾಮಲ್ಲ ಪ್ರಾಯೋಜಕರು ಸಂತೋಷ್ ರೈಸ್ ಮಿಲ್ಸ್ ರವರ ಡಬಲ್ ಸ್ಟಾರ್ ಹಾಗೂ ಸಂತೋಷ್ ಕುಚ್ಚಲಕ್ಕಿ ಮತ್ತು ಅವಲಕ್ಕಿ. ಈ ಲೇಸಿಗೆ ಬಲದಿಂಜಾದೇರು ರೋಹನ್ ಕಾರ್ಪೊರೇಷನ್, ಸೈಕಲ್ ಪ್ಯೂರ್ ಅಗರಬತ್ತಿ, ಅಶೋಕ ಬಿಸ್ನೆಸ್ ಸೆಂಟರ್, ನಿಪ್ಪಾನ್ ಪೇಂಟ್, V2 ರಿಯಾಲ್ಟಿ. ಮರ್ಗಿಲ್ಲ ಸಾಕಾರ